ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/8/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಮಾಯದ ಬಂಧನೊರ್ದು ಬುಡ್ಪಾಯರೆಗೋಸ್ಕರ ಬಾಬನ ಆಶ್ರಯಡು ಬಲೆ. ಈಶ್ವರನ ಆಶ್ರಯಡು ಬರ್ಪು ನಿರ್ದವರ 21 ಜನ್ಮಗೋಸ್ಕರ ಮಾಯದ ಬಂಧನೊರ್ದು ದೂರಾದುಪ್ಪರು. ಪ್ರಶ್ನೆ: ನಿಕುಲು ಜೋಕುಲು ವಾ ಪುರುಷಾರ್ಥೊರ್ದು ಮಂದಿರಗು ಯೋಗ್ಯ ಪೂಜನೀಯಾದುಪ್ಪರು? ಉತ್ತರ: ಮಂದಿರಗು ಯೋಗ್ಯ ಪೂಜನೀಯರಿಗೋಸ್ಕರ ಭೂತೊರ್ದು ದೂರಾಪುನ ಪುರುಷಾರ್ಥ ಮಲ್ಪುಲೆ. ಏಪಲ ಸಹ ಒವ್ವೆ ಭೂತದ ಪ್ರವೇಶ ತಯಾರ ಬಲ್ಲಿ. ಏಪ ಏರ್ಡಾಂಡಲ ಭೂತನು ತುಯ್ಯೆರಡ ಏರಾಂಡಲ ಕೋಪ ಮಲ್ತೆರಡ ಅತ್ತಂಡ ವಶ ಎರಡ ಅಕ್ಲೆರ್ದು ದೂರಾದುಪ್ಪುಲೆ. ಪವಿತ್ರಾಪುನ ಬಗ್ಗೆ ಸ್ವಯಂ ಭಾವನ ಎದುರು ಪ್ರತಿಜ್ಞೆ ಮಲ್ಪುಲೆ. ಸತ್ಯ ಸತ್ಯವಾಯಿನ ರಕ್ಷಾ ಬಂಧನನು ಕಟ್ಟಲೆ. ಗೀತೆ. ನಿಕ್ಲೇನ್ ಪಂಡ ಇರೇನು ಲೆಪ್ಪೆರೆ ಮನಸ್ಸು ಹಾತೊರೆ ಹೊಂದಿತ್ತಂಡು, ಹಂಬಲಿಸ ಹೊಂದಿತ್ತಂಡು, ಪಂಡ ಎಂಕ್ ಆತ್ ಇಷ್ಟ ಹೊಂದಿತ್ತಂಡು. ಓಂ ಶಾಂತಿ. ಭಕ್ತಿರು ಸದಾಕಾಲ ಭಗವಂತನ ಲೆಪ್ಪುವೆರು. ಭಗವಂತಗ್ ಪರಮಪಿತ ಪಂದ್ ಪನೊಡಾಪುಂಡು. ಹೇ ಪತಿತ ಪಾವನ ಪರಮಾತ್ಪಿತ ಪರಮಾತ್ಮನೆ ಬತುದು ಜೋಕುಲೆನು ಪತಿತೆರೆಡ್ದು ಪಾವನಾದ್ ಮಲ್ತುದು ಮಲ್ಪುಲೆ ಪಂದ್ ಪನ್ಪೆರು. ಐನೆರ್ದವರ ಅವಶ್ಯವಾದ ಮಾತೆಲ್ಲ ಪತಿತದ ಆದುಲ್ಲೆರು. ದಯಪಂಡ ರಾವಣನ ರಾಜ್ಯವಾದುಂಡು, ಪಂಚ ವಿಕಾರಲು ಸರ್ವವ್ಯಾಪಿಯಾದುಂಡು ಪಂಡತ್. ಐಕ್ ಸಂಪೂರ್ಣ ನಿರ್ವಿಕಾರಿ ಪಂದ್ ಪನ್ಪೆರು. ಆಂಡ ಮುಲ್ಪ ಸಂಪೂರ್ಣ ವಿಕಾರಿ ಆದುಲ್ಲೆರು. ಐನೆರ್ದವರ ಬಾಬನು ಲೆಪ್ಪುವೆರು. ಬಾಬನೆ ಬತುದು ಪೂರ್ಣ ವಿಕಾರನು ಆಶ್ರಯಡು ದೆತೊನುವೆರು. ಶರಣಾಗತಿಯ ಪಿರತೆ ಇತ್ತೆ ಮಾತೆರ್ಲ ಭೂತಾಪನ ಕಾರಣ ಲೆತ್ತೊಂದುಲ್ಲೆರು. ಆತ್ಮನೆ ಬಾಬನು ಲೆಪ್ಪುಂಡು. ಬಾಬಾ ಎಂಕುಲ ಆತ್ಮಲು ಮಸ್ತ್ ವಿಕಾರಿಯಾದುಲ್ಲ, ಈರೇ ಬತುದು ನಿರ್ವಿಕಾರಿಯಾದ ಮಲ್ಪುಲೆ. ದಯಪಂಡ ಒರಿಯ ಗುರಿ ಹಾಕೊನೊಂದುಪ್ಪೇರು. ಐನೆರ್ದವರ ಮೊಕಲೆಗ್ ಭೂತಲು ಪಂದ್ ಪನೊಡಾಪುಂಡು. ಭಾರತ ದೇವತೆಲ್ನ ರಾಜ್ಯಾದಿತ್ತುಂಡು ಪನ್ಪುನ ಮನುಷ್ಯರಿಗೆ ತೆರೆದಿಜಿ. ಅವಶ್ಯವಾದ ಭಾರತ ದೇವಿ ದೇವತೆಲ್ನ ಭೂಮಿಯಾದಿತ್ತುಂಡು. ಅಕುಲು ರಾಜ್ಯನು ಮಲ್ತೊಂದಿತ್ತೇರು. ಆಂಡ ಅರ್ಧ ಕಲ್ಪೊರ್ದು ಮಾಯೆ ನಿಧಾನವಾದ ಪತಿತರಾದ ಮಲ್ತುಂಡು. ಐನೆರ್ದವರ ಯಾನ್ ಪತಿತೆರೆನ್ ಬತುದು ಜಕೆಲುಡು ದೆತೊನುವೆ ಪಂದ್ ಪನ್ಪೆರು. ಇತ್ತೆ ನಿಕುಲೇ ಬತುದು ಪರಮಪಿತ ಪರಮಾತ್ಮನ ಜಕೆಲುನು ಭವಿಷ್ಯದ ದೇವಿ ದೇವತೆ ಆರೆಗೋಸ್ಕರ ದೆತೊಂದರು. ಇಂದು ಈಶ್ವರ್ಯ ಗಾಡ್ ಫಾದರ್ಲಿ ಮಿಷನ್ ಆದುಂಡು. ಇಂದೇನು ಪತಿತೆರೆನು ಪಾವನಾದ ಅತ್ತನ್ನ ಮುಲ್ಲುನು ಪೂವಾದ ಮಲ್ಪುನ ಯಂತ್ರವಾದುಂಡು. ಪರಮಪಿತ ಪರಮಾತ್ಮನ ಮತತಲೆಕ ಮುಲ್ಲುನು ಪೂವಾದ ಮಲ್ಪುನ ಯಂತ್ರವಾದುಂಡು. ಪರಮಪಿತ ಪರಮಾತ್ಮನ ಮತತಲೆಕ ಮುಲ್ಲುನು ಪೂವಾದ ಮಲ್ಪುಂಡು. ನರಕವಾಸಿಲೇನು ಸ್ವರ್ಗವಾಸಿಯಾದ ಮಲ್ಪುಂಡು. ಜೋಕುಲ್ನ ಕರ್ತವ್ಯವಾದುಂಡು. ಈ ಓ ಗಾಡ್ ಫಾದರ್ ಪಂದ್ ನಿಕುಲು ಪನ್ಪರು. ಐನೆರ್ದವರ ಅವಶ್ಯವಾದ ನಿಕುಲು ಅರೆನು ತೆರೆಯೊಂದರತ್ತೆ. ಐರ್ದು ಬೊಕ್ಕ ಪರಮಾತ್ಮನ ಒಲ್ಪೊಳ್ಳೆರು ಪಂದ್ ಪಣಿಯರ ಸಾಧ್ಯಜ್ಜಿ. ಅರೆ ಆತ್ಮ ಗಾಡ್ ಫಾದರ್ ಪಂದ್ ಪನ್ಪುಂಡು. ಆತ್ಮಲೆ ಬಾಬನು ಲೆಪ್ಪುಂಡು. ಆಂಡ ಈ ಕಣ್ಣರ್ದು ತುಯ್ಯರೆ ಸಾಧ್ಯಜ್ಜಿ. ಇಂದು ತೆರೆಯೊಂಡಂಚಿನ ಪಾತೆರಾದುಂಡತ್ತೆ. ಆತ್ಮ ಜ್ಯೋತಿ ಸ್ವರೂಪ ಆದುಂಡು. ಪರಮಪಿತ ಪರಮಾತ್ಮನ ರೂಪಲ ಆದುಂಡು. ಆ ನಿಕುಲು ಆತ್ಮ ಒಂಜಿ ಶರೀರನು ಬುಡ್ದು ಕುಡೊಂಜಿ ಶರೀರನು ದೆತೊನುವರ್ ಪಂದಿತ್ತಂಡ ಬಾಬಾ ತೆರಿಪೇರು. ನಿಕುಲು ಆತ್ಮಲು ಅವಿನಾಶಿಯಾದುಲ್ಲರು, ಶರೀರಲ ಅವಿನಾಶಿಯಾದುಂಡು. ಆತ್ಮ ಶರೀರನು ಬುಡ್ಪುಂಡು. ಎಂಕಲ್ನ ಅಪ್ಪ ಸೈತು ಪೋಯಿರು, ಆಂಡ ಆತ್ಮ ಸೈಪುಜಿ ಪಂದ್ ಪನೊಡಾಪುಂಡು. ಆತ್ಮನು ಲೆಪ್ಪೇರು. ಇಂದೇನು ಇತ್ತೆ ನಿಕುಲು ತೆರಿಯೊಂದರು. ಬಾಕಿ ಇಡೀ ಪ್ರಪಂಚದ ಮನುಷ್ಯರು ಬಾಬನು ತೆರಿಯೊಂದಿಜೆರು. ಐನೆರ್ದವರ ಪರಸ್ಪರಡು ಏತೊಂಜಿ ಯುದ್ಧ ಲಡಾಯಿ ಆಪುಂಡು. ಇತ್ತೆ ಬಾಂಬುದ ಮುಖಾಂತರ ಎಂಚಿನ ಮಲ್ಪೇರು ಪಂದ್ ಗೊತ್ತುಜ್ಜಿ. ಅಕ್ಲೆಗ್ ಭೂತಲು ಪಂದ್ ಪನೊಡಾಪುಂಡು. ಯಾನ್ ಈ ರೀತಿಯಾಯಿನ ಸೃಷ್ಟಿನ ರಚನೆ ಮಲ್ಪುಜಿ ಪಂದ್ ಬಾಬಾ ಪನ್ಪೇರು. ಅಲ್ಪ ಪತಿತ ಪಾವನ ಬಲೆ ಅತ್ತಂಡ ಓ ಗಾಡ್ ಫಾದರ್ ಬಲೆ ಪಂದ್ ಲೆಪ್ಪುಜೆರು. ಈ ರೀತಿ ಏಪಲ ಲೆಪ್ಪುಜೆರು. ದಯಪಂಡ ಸದಾ ಸುಖಿಯಾದುಪ್ಪೇರು. ದುಃಖಡು ಮಾತೆರ್ಲ ನೆನಪು ಮಲ್ಪೇರು. ಆತ್ಮನೆ ನೆನಪು ಮಲ್ಪುಂಡು. ಶರೀರದ ಜೊತೆ ಸುಖ ದುಃಖ ಆದುಪ್ಪುಂಡು. ಶರೀರ ಇಜ್ಜಂದೆ ಉಪ್ಪುನಗ ಆತ್ಮ ಸುಖ ದುಃಖರ್ದು ಭಿನ್ನ ಆದುಪ್ಪುಂಡು. ಯಾನ್ ಬೇರಡ ಪ್ರವೇಶ ಮಲ್ತುದು ಬೇರ್ನ ಪುದರ್ನು ಬ್ರಹ್ಮ ಪಂದ್ ದೀತೆ ಪಂದ್ ಬಾಬಾ ಪನ್ಪೇರು. ಕೆಲವರು ಎಡ್ಡೆ ತೆರಿಯೊನುವೆರು, ಕೆಲವರು ತೆರಿಯೊನುಜೆರು. ಐನೆರ್ದವರ ಪಾವನ ಪ್ರಪಂಚಗು ಪೋಯರೆ ಅರ್ಹರತ್ತು. ಐನೆರ್ದವರ ಶ್ರೀಮತದ ಲೆಕ್ಕ ನಡಪುಜಿ ಪಂದ್ ತೆರಿಪೋಡಾಪುಂಡು. ಇಂದು ಅಸುರಿ ರಾವಣನ ಸಂಪ್ರದಾಯವಾದುಂಡು. ರಾವಣನ ಪ್ರತಿ ವರ್ಷ ಪೊತ್ತವೆರು. ಇಂದು ಸಂಕೇತವಾದುಂಡು. ಬೊಕ್ಕ ಪ್ರತಿ ವರ್ಷ ರಾಕಿನ ಕಟ್ಟುವೆರು. ದಯಪಂಡ ಪವಿತ್ರ ಆದುಪ್ಪುಜೆರು. ರಾಕಿನ ಕಟ್ಟುವೆರು. ಐರ್ದು ಬೊಕ್ಕ ಅಪವಿತ್ರ ಆಪೇರು. ಐನೆರ್ದವರ ವರ್ಷ ವರ್ಷಲ ರಾಕಿನ ಕಟ್ಟುವೆರು. ರಾಕಿ ಪವಿತ್ರತೆದ ಚಿಹ್ನೆ ಆದುಂಡು. ವಿಕಾರಿಲೆಗ್ ಎಂಕುಲು ಪವಿತ್ರ ಆದುಪ್ಪ ಪಂದ್ ಪ್ರತಿಜ್ಞೆ ಮಲ್ಪುಲೆ ಪನೊಂದು ರಾಕಿನ ಕಟ್ಟುವೆರು. ಪವಿತ್ರ ಆಪುನೆರ್ದವರ 21 ಜನ್ಮಗು ರಾಜ್ಯ ಭಾಗ್ಯನು ದೆತೊನರು. ಯಾನೆ ಬತುದು ನಿಕುಲ ಮಾತೆರ್ನಲ ಪೂಜ್ಯಾದ ಮಲ್ಪೆ ಪಂದ್ ಬಾಬಾ ತೆರಿಪೇರು. ಇತ್ತೆ ಎಂಕ್ ನಿಕುಲೇ ಪೂಜಾರಿಯಾದುಲ್ಲರ್. ದೇವತೆಲ್ನ ಕಲ್ಲ್ ಮಣ್ಣ್ ದ ಪೂಜೆ ಮಲ್ತೊಂದು ಪೆಟ್ಟ್ ತಿನೊಂದು ಬೈದೆರ್. ಯಾನ್ ನಿಕ್ಲೆನ್ ಈ ಪೆಟ್ಟ್ ರ್ದ್ ಬುಡ್ಪದ್ ಪೂಜ್ಯೆರೆರ್ದ್ ಲಕ್ಷ್ಮೀ ನಾರಾಯಣ ಆದ್ ಮಲ್ಪುವೆ. ನಿಕುಲು ಮುಲ್ಪ ನರರ್ದ್ ನಾರಾಯಣ ಆಯೆರೆಗೋಸ್ಕರ ಬೈದರ್. ಅರ್ಧಕಲ್ಪ ಮಾಯೆರ್ದ್ ಬಂಧಿತ ಆದುಲ್ಲರ್. ಇತ್ತೆ ನಿಕುಲೇ ಬತ್ತ್ ದ್ ಪರಮಪಿತ ಪರಮಾತ್ಮನ ಜಕ್ಕೆಲ್ ನ್ ದೆತ್ತೊಂದುಲ್ಲರ್. ಮಮ್ಮಲ ಸಹ ದೆತೊಂದೆರ್. ಈ ಬ್ರಹ್ಮಲ ಸಹ ಶಿವಬಾಬನ ಆಶ್ರಯನ್ ದೆತೊಂದೆರ್. ಅಕ್ಲೆಗ್ ಅಕ್ಲೆನನೇ ಆಯಿನ ಶರೀರ ಇಜ್ಜಿ. ಅಕ್ಲೆನ ಪುದರೇ ಪಂಡ ಆರ್ನ ಪುದರೇ ಶಿವ ಆದುಂಡು. ಶಿವಬಾಬನ ಪುದರ್ ಶಿವ ಆದುಂಡು. ಶಿವಬಾಬನ ಪುದರ್ ಏಪಲ ಬದಲಾದುಪ್ಪುಜಿ. ಆಂಡ ಮನುಷ್ಯಾತ್ಮೆರ್ನ ಪುದರ್ ಬದಲಾದುಪ್ಪುಂಡು. ಎನ್ಪತ್ನಾಲ್ ಪುದರ್ನ್ ಪಡೆಪೆರ್. ತೆರಿಯೊಂದಿಜ್ಜಂಡ್ ಎನ್ಪತ್ನಾಲ್ ಜನ್ಮೊಲು ಪಂದ್ ಪನ್ಪೆರ್. ಆಂಡ ಎನ್ಪತ್ನಾಲ್ ಜನ್ಮೊನು ಏರ್ ಪಡೆಪೆರ್ ಪನ್ಪುನ ಏರೆಗ್ಲಾ ತೆರಿದಿಜಿ. ಭಾರತವಾಸಿ ಏರ್ ಎನ್ಪತ್ನಾಲ್ ಜನ್ಮನ್ ದೆತೊನ್ಯೆರ್ ಇಂದು ಬೇಹದ್ ದ ನಾಟಕವಾದುಂಡು. ಇಂದೆನ್ ಮನುಷ್ಯೆರೇ ತೆರಿಯೊನೊಡಾಪುಂಡು. ಗಾಡ್ ಫಾದರ್, ಸೊರ್ಗದ ರಚಯಿತ ಆಯಿನೆರ್ದಾವರ ಅವಶ್ಯವಾದ್ ಸೊರ್ಗದ ಆಸ್ತಿ ತಿಕ್ಕುಂಡು ಪಂಡ್ದ್ ನಿಕ್ಲೆಗ್ ತೆರಿದುಂಡು. ಭಾರತ ಸೊರ್ಗವಾದಿತ್ತ್ಂಡ್. ಆ ಆಸ್ತಿನ್ ಕುಡ ಮಾಯೆ, ರಾವಣನೇ, ದೆತೊಂದುಂಡು. ಇತ್ತೆ ಕುಡ ಮಾಯೆದ ಮಿತ್ತ್ ವಿಜಯನ್ ಪಡೆವೊಡಾಪುಂಡು. ಮಾಯೆದ ಮಿತ್ತ್ ವಿಜಯ ಪಡೆಂಡ ಜಗಜ್ಜೀತ ಆಪರ್. ಮಾಯೆರ್ದ್ ಸೋಲುನ್ ಅನುಭವಿಸುನಗ ಭೂತ ಆದುಪ್ಪುವರ್. ಇತ್ತೆ ದೇವತೆಲಾದುಪ್ಪುವರ್. ಮುಳ್ಳುರ್ದ್ ಮೊಗ್ಗು, ಮೊಗ್ಗುರ್ದ್ ಬೊಕ್ಕ ಪೂ ಆವೊಡಾಪುಂಡು. ಮಾಯೆದ ಬಿರುಗಾಳಿಲು ಬರ್ಪುನೆರ್ದಾವರ ಮೊಗ್ಗು ಬೊಕ್ಕ ಪೂ ಬೂರ್ದು ಪೋಪುಂಡು. ಅಪ್ಪ ಅಮ್ಮನ ಜೋಕುಲಾಯಿನೆರ್ದ್ ಬೊಕ್ಕ ವಿಚ್ಛೇದನನ್ ಕೊರ್ಪೆರ್. ಇಂದು ತೆರಿಯುನಂಚಿನ ಪಾತೆರ ಆದುಂಡತ್ತೆ. ತಿಥಿ, ದಿನಾಂಕದ ಸಹಿತ ಸಾಕ್ಷಿ ತೋಜಿಪಾದ್ ತೆರಿಪಾವೊಡಾಪುಂಡು. ಇಂದು ಮನುಷ್ಯ ಸೃಷ್ಟಿದ ಉಲ್ಟಾ ವೃಕ್ಷವಾದುಂಡು ಪಂದ್ ತೆರಿಪಾವೊಲಿ. ಬೀಜಲ ಮಿತ್ತುಲ್ಲೆರ್ ಆಯಿನೆರ್ದಾವರ ಓ ಗಾಡ್ ಫಾದರ್ ಪಂದ್ ಲೆಪ್ಪುವೆರ್. ಈ ಜ್ಞಾನಲ ಮಸ್ತ್ ವಿಶಾಲವಾದುಂಡು, ತೆರಿಯೊನಂಚಿನ ಆದುಂಡು. ಮಾತ ಆತ್ಮಲು ಬಾಬನೇ ನೆನಪು ಮಲ್ಪುವೆರ್ ಪಂದ್ ನಿಕುಲು ಜೋಕುಲೆಗ್ ತೆರಿದುಂಡು. ಎಂಕುಲು ಮಾತೆರ್ಲಾ ಸಹೋದರಾದುಲ್ಲ. ಮಾತೆರೆಗ್ಲಾ ಅಪ್ಪರ್ದ್ ಆಸ್ತಿ ತಿಕ್ಕೊಡಾಪುಂಡು. ಆಯಿನೆರ್ದಾವರ ಸಹೋದರತ್ವದ ಭಾವನೆ ಪಂದ್ ಪನೊಡಾಪುಂಡು. ನಿಕುಲು ಮಾತೆರ್ಲಾ ಸಹೋದರ ಸಹೋದರಿಯೆರ್. ಬಾಬಾರ್ದ್ ಆಸ್ತಿ ತಿಕ್ಕೊಡಾಪುಂಡು. ಐನೂದು ಆಜೂದು ಕೋಟಿ ಆತ್ಮಲುಲ್ಲೆರ್. ಮಾತೆರೆಗ್ಲಾ ಸುಖ ಶಾಂತಿದ ಆಸ್ತಿನ್ ಕೊರ್ಪೆರ್. ಬಾಬನೇ ಬತ್ತ್ದ್ ಶಿಕ್ಷಕನ ರೂಪೊಡು ವಿದ್ಯೆನ್ ಓದಾವೆರ್. ಐರ್ದ್ ಬೊಕ್ಕ ಮಧುರವಾದ್ ಜೊತೆಟ್ ಲೆತೊಂದು ಪೋಪೆರ್. ಸತ್ಯ ಪಂದ್ ಒರಿ ಭಗವಂತಗ್ ಪನೊಡಾಪುಂಡು. ಇಂದು ಆರ್ನ ಸತ್ಸಂಗವಾದುಂಡು. ಸತ್ಯವಾಯಿನ ಸಂಗ ಎಡ್ಡೆ ಆದುಂಡು. ಇತ್ತೆ ವಿನಾಶವಾದುಂಡು. ಮಾತೆರ್ಲಾ ಶಾಂತಿಧಾಮ ಸುಖಧಾಮಗ್ ಪೋವೊಡಾಪುಂಡು. ಆಯಿನೆರ್ದಾವರ ಅಂಬಿಗನ್ ಪಾರ್ ಮಲ್ಪುಲೆ. ಎಂಕುಲು ವಿಷಯ ಸಾಗರಡ್ ಮುರ್ಕುದುಲ್ಲ ಪಂದ್ ಪನ್ಪೆರ್. ಆಯಿನೆರ್ದಾವರ ಬಾಬನೇ ಬತ್ತ್ದ್ ಶಾಂತಿಧಾಮ ಸುಖಧಾಮಗ್ ಲೆತೊಂದು ಪೋಪೆರ್. ಅರ್ಧಕಲ್ಪ ಸುಖಧಾಮವಾದುಂಡು ಅರ್ಧಕಲ್ಪ ದುಃಖಧಾಮವಾದುಂಡು. ಈ ಭಾರತ ಮಸ್ತ್ ಪತಿತ ಭೋಗಿಯಾದುಂಡು. ಯೋಗಿ ಪಂದ್ ಪನೊಡಾಪುಜಿ. ಸತ್ಯಯುಗ, ತ್ರೇತಾಯುಗಕ್ಕ್ ಯೋಗೇಶ್ವರನ ರಾಜ್ಯ ಪಂದ್ ಪನೊಡಾಪುಂಡು. ಕೃಷ್ಣಗ್ ಯೋಗೇಶ್ವರ ಪಂದ್ ಪನ್ಪೆರ್. ಈಶ್ವರನ ಜೊತೆ ಯೋಗನ್ ದೀಪುನೆರ್ದಾವರ ಈ ಪದವಿ ತಿಕ್ಕುಂಡು. ಅಯಿನ್ ಇತ್ತೆ ನಿಕುಲು ಪಡೆಯೊಂದುಲ್ಲರ್. ಬಾಬಾ ಏತೊಂಜಿ ಎಡ್ಡೆ ತೆರಿಪಾವೆರ್. ತೆರಿಪಾವುನಂಚಿನಾರ್ ಜ್ಞಾನ ಸಾಗರ ಆದುಲ್ಲೆರತ್ತೆ. ಈ ಬ್ರಹ್ಮ ಬಾಬಲ ಸಹ ಬ್ರಹ್ಮ ಬಾಬನ್ಲಾ ಜ್ಞಾನ ಸಾಗರ ಪಂದ್ ಪನೊಂರೆ ಸಾಧ್ಯ ಇಜ್ಜಿ. ನಿಕುಲು ಇತ್ತೆ ಮಾಸ್ಟರ್ ಜ್ಞಾನ ಸಾಗರ ಆದುಲ್ಲರ್. ಜ್ಞಾನ ಸಾಗರರ್ದ್ ಇಡೀ ಜ್ಞಾನನ್ ದೆತೊನೊಂದುಲ್ಲರ್. ಎಂಚ ಶಿಕ್ಷಕನ ಮುಖಾಂತರ ವಕೀಲೆರ್ನ ಜ್ಞಾನನ್ ವಿದ್ಯಾರ್ಥಿಲು ದೆತೊನುವೆರೋ ಐರ್ದ್ ಬೊಕ್ಕ ವಕೀಲ ಆದುಪ್ಪುವೆರ್. ನಿಕುಲು ಇಡೀ ಜ್ಞಾನ ಸಾಗರನ್ ದೆತೊನೊಂದುಲ್ಲರ್. ಇಡೀ ಜ್ಞಾನಲ ದೆತೊನ್ನಗ ನಿಕುಲು ಪ್ರಾರಬ್ಧನ್ ಪಡೆಯೊನುವರ್. ಬಾಬಾ ನಿರ್ವಾಣಧಾಮಗ್ ಪೋಪೆರ್. ನಿಕುಲು ಜೋಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಆಸ್ತಿನ್ ದೆತೊನೊಂದುಲ್ಲರ್. ಈ ಜ್ಞಾನರ್ದ್ ನಿಕುಲು ದೇವಿ ದೇವತೆಲು ಸದಾ ಸುಖಿಯಾದುಪ್ಪುವರ್. ನಿಕುಲು ಇತ್ತೆ ಈಶ್ವರನ ಜಕ್ಕೆಲುಡ್ ಬೈದರ್. ಬಾಬಾ ನಿಕ್ಲೆನ್ ಇರುವತ್ತೊಂಜಿ ಜನ್ಮ ಮಾಯದ ಬಂಧನರ್ದ್ ಬುಡ್ಪಾವೆರ್. ಬಾಬಾ ಏತೊಂಜಿ ಸಹಜವಾದ್ ತೆರಿಪಾವೆರ್. ಪಾರಸ ಬುದ್ಧಿದಕುಲು ಇತ್ತಿನಕುಲಾದುಲ್ಲೆರ್. ಏರುಪ್ಪೆರೋ ಅಕುಲೇ ಆಪೆರ್. ಎಂಕುಲು ಬಾಬಾರ್ದ್ ಕಲ್ಪ ಕಲ್ಪ ಆಸ್ತಿನ್ ದೆತೊನೊಂದುಲ್ಲ ಪಂದ್ ನಿಕುಲು ತೆರಿಯೊಂದರ್. ಮಾಯೆ ಒಯ್ತ್ ದೆತೊಂದುಂಡು. ಐರ್ದ್ ಬೊಕ್ಕ ಯಾನ್ ಬತ್ತ್ದ್ ನಿಕಲೆಗ್ ಸುಖ ಶಾಂತಿದ ಆಸ್ತಿನ್ ಕೊರ್ಪೆ. ರಾವಣ ದುಃಖದ ಆಸ್ತಿನ್ ಕೊರ್ಪೆ. ರಾಮೆ ಸುಖದ ಆಸ್ತಿನ್ ಕೊರ್ಪೆರ್. ಏತ್ ಜನ ಏತ್ ಸಮಯ ದುಃಖ ಏತ್ ಸಮಯ ಸುಖ ತಿಕ್ಕುಂಡು ಪಂದ್ ಬಾಬಾ ನಿಕ್ಲೆಗ್ ತೆರಿಪಾವೆರ್. ಕೇವಲ ಎನನ್ ಒರಿಯನೇ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಯಾನ್ ಆತ್ಮ ಪರಂಪಿತ ಪರಮಾತ್ಮನ ಬಾಲೆ ಆದುಲ್ಲೆ. ಬಾಬಾನ ನೆನಪು ಮಲ್ಪುನಗ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು. ನಿಕುಲು ವಿಕರ್ಮಾಜೀತ ರಾಜರಾಪರ್. ವಿಕರ್ಮಾಜೀತ ರಾಜನ ಸಂವತ್ಸರ ಒಂಜೆರ್ದ್ ಸುರು ಆಪುಂಡು. ವಿಕ್ರಮ ಸಂವತ್ಸರನ್ ಮರತ್ ಬುಡ್ತೆರ್. ಇಂದು ವಿದ್ಯೆಯಾದುಂಡು. ತೂಲೆ ಮುರುಳಿ ಮುರುಳಿಲ ಏತೊಂಜಿ ಯಾತ್ರೆನ್ ಮಲ್ಪುಂಡು. ಇಜ್ಜಂದಿತ್ತುಂಡ ಗೋಪ ಗೋಪಿಯೆರೆಗ್ ಮುರುಳಿ ಎಂಚ ತಿಕ್ಕುಂಡು. ಟೇಪ್ ಸಹ ಪೋಪುಂಡು. ಮಾತಾ ಸೇವಾ ಕೇಂದ್ರಡ್ ಟೇಪ್ ರೆಕಾರ್ಡ್ ಕೇನುವೆರ್. ಈ ಮುರುಳಿಲ ಅದ್ಭುತವಾದುಂಡು. ಇಂದೆಗೋಸ್ಕರ ಗೋಪಿಕೆರ್ ಚಡಪಡಿಸವೊಂದುಲ್ಲೆರ್ ಪನ್ಪುನ ಗಾಯನ ಉಂಡು. ಯಾನ್ ಪತಿತ ಪ್ರಪಂಚಡ್ ಬರ್ಪೆ ಪಂದ್ ಬಾಬಾ ಪನ್ಪೆರ್. ಸತ್ಯಯುಗೊಟು ದೇವತೆಲೆಗ್ ಅಪಾರ ಸುಖ ಇತ್ತ್ಂಡ್. ಏತ್ ಸುಖೊನು ಏರ್ ಪಡೆಪುಜೆರ್. ಈತ್ ಸುಖೊನು ಏರ್ಲಾ ಪಡೆಯೊಂದಿಜೆರ್. ವಜ್ರ ವೈಡೂರ್ಯದ ಮಹಲ್ ಇಪ್ಪುಂಡು. ಆಂಡ ಮುಲ್ಪ ಬಂಗಾರ್ಲ ಏತೊಂಜಿ ಬೆಲೆ ಉಂಡು. ಅಲ್ಪ ನಿಕುಲು ಬಂಗಾರ್ದ ಇಟ್ಟಿಗೆದ ಮಹಲ್ನ್ ಕಟ್ಟುವರು. ಐರ್ದ್ ಬೊಕ್ಕ ಐಟ್ ವಜ್ರ ಜಡ ಜಡಿ ವಜ್ರ ಜಡಿತವಾದ್ ಉಪ್ಪುಂಡು. ಬಾಬಾನೆ ಜೋಕುಲೆನ್ ಎಂಚೆತ್ತಿನಕಲೆನ್ ಎಂಚ ಮಲ್ತೊಂದುಲ್ಲೆರ್. ಕೇವಲ ಪವಿತ್ರ ಆದುಪ್ಪುನ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ಕ್ರೋಧದ ಭೂತ ಉಪ್ಪೆರೆ ಬಲ್ಲಿ. ಮೊಕ್ಲೆಡ ಭೂತ ಪ್ರವೇಶ ಆದುಂಡು. ಇಂದೆನ್ ದೂರ ಮಲ್ಪುಲೆ ಪಂದ್ ತೆರಿಪಾವೊಡಾಪುಂಡು. ಮಸ್ತ್ ಜನಕುಲ್ನ ಮುಲ್ಪದ ಮುಲ್ಪ ಮುಟ್ಟ ಮೋಹ ನಷ್ಟವಾದಿಜ್ಜಿ. ಎಂಚ ಮಂಗಗ್ ಮೋಹ ಉಪ್ಪುಂಡತ್ತೆ ಅಂಚೆನೆ ಜೋಕುಲು ಇಂಚಿನಕಲ್ನ ಮಿತ್ತ್ ಮೋಹ ಅಂಟುದುಪ್ಪುಂಡು. ಮಂಗಡ ಮಾತೆರ್ದಲ ಜಾಸ್ತಿ ವಿಕಾರ ಉಪ್ಪುಂಡು. ನಿಕ್ಲೆನ್ ಮಂಗರ್ದ್ ಮಂದಿರಗ್ ಯೋಗ್ಯ ಆದ್ ಮಲ್ತೊಂದುಲ್ಲೆರ್. ರಕ್ಷಾ ಬಂಧನ ರಹಸ್ಯನ್ ತೆರಿಪಾವೊಡಾಪುಂಡು. ರಾಖಿನ್ ಕಟ್ಟುನ ಪಾತೆರತ್ತ್. ಈ ಬಾಬನ ಜೊತೆ ಪ್ರತಿಜ್ಞೆ ಮಲ್ಪೊಡು. ಮಧುರ ಬಾಬಾ ಬೇಹದ್ದ ಬಾಬಾ ಅರ್ಧಕಲ್ಪ ಎಂಕುಲು ಭಕ್ತೆರ್ ನಿಕ್ಲೆನ್ ನೆನಪು ಮಲ್ತೊಂದಿತ್ತ. ಇತ್ತೆ ಎಂಕುಲು ಇತ್ತೆ ಇರ್ ವೈಕುಂಠದ ಮಾಲೀಕ ಆದ್ ಮಲ್ಪೆರೆ ಬೈದರ್. ಆಯಿನೆಡ್ದಾವರ ಎಂಕುಲು ಇರ್ನ ಸಹಯೋಗಿ ಆದುಲ್ಲ. ಏಪಲ ಅಪವಿತ್ರ ಆದ್ ಉಪ್ಪುಜಿ ಪಂದ್ ಎಂಕುಲು ಪ್ರತಿಜ್ಞೆ ಮಲ್ಪ. ಪವಿತ್ರ ಆದ್ ಭಾರತನ್ ಪವಿತ್ರ ಮಲ್ಪ. ಇಂದು ಏತೊಂಜಿ ಸಹಜವಾಯಿನ ಪಾತೆರ ಆದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ. ಶ್ರೀಮತದ ಲೆಕ್ಕ ಪತಿತ ಮನುಷ್ಯರೆನ್ ಪಾವನ ದೇವತೆಯಾದ್ ಮಲ್ಪುನ ಸೇವೆನ್ ಮಲ್ಪೊಡಾಪುಂಡು. ಬಾಬಾಗ್ ಸಂಪೂರ್ಣ ಸಹಯೋಗಿಯಾದ್ ಉಪ್ಪೊಡಾಪುಂಡು. ರಡ್ಡ್. ಜ್ಞಾನ ಸಾಗರನ ಇಡೀ ಜ್ಞಾನನ್ ದೆತೊನೊಡಾಪುಂಡು. ಬಾಬಾನ ನೆನಪುರ್ದು ವಿಕರ್ಮನ್ ಭಸ್ಮ ಮಲ್ಪುಲೆ. ವಿಕರ್ಮಾಜೀತ ಆದುಪ್ಪೊಡಾಪುಂಡು. ವರದಾನ. ಒವ್ವೆ ಕರ್ಮ ಮಲ್ತೊಂದಿತ್ತುಂಡಲ ಸ್ವಯಂನು ಸೇವಾಧಾರಿ ಪಂದ್ ತೆರಿದು ಸೇವೆ ಮಲ್ಪುನಂಚಿನ ಡಬಲ್ ಫಲದ ಅಧಿಕಾರಿ ಭವ. ಒವ್ವೆ ಕಾರ್ಯ ಮಲ್ತೊಂದು ಆಫೀಸ್ಗೆ ಪೋವಡ್ ಅತ್ತುಂಡ ವ್ಯಾಪಾರ ಮಲ್ತೊಂದಿತ್ತುಂಡಲ ಸದಾ ಸ್ಮೃತಿ ಇಪ್ಪಡ್. ಸೇವೆಗಾದ್ ಈ ಕಾರ್ಯ ನಿರ್ವಾಹ ಮಲ್ತೊಂದುಲ್ಲೆ. ಸೇವೆದ ನಿಮಿತ್ತ ಇಂದೆನ್ ಮಲ್ತೊಂದುಲ್ಲೆ. ಆಂಡ ಸೇವೆ ನಿಕಲ್ನ ಕೈತಲ್ ಸ್ವತಃವಾದ್ ಬರ್ಪುಂಡು. ಬೊಕ್ಕ ಏತ್ ಸೇವೆ ಮಲ್ಪರ್ ಆತ್ ಖುಷಿ ಜಾಸ್ತಿ ಆವೊಂದು ಪೋಪುಂಡು. ಭವಿಷ್ಯಕ್ಕಂತೂ ಜಮಾ ಆದೇ ಆಪುಂಡು. ಆಂಡ ಪ್ರತ್ಯಕ್ಷ ಫಲ ಖುಷಿ ತಿಕ್ಕುಂಡು. ಆಯಿನೆಡ್ದಾವರ ಡಬಲ್ ಫಲದ ಅಧಿಕಾರಿಯಾದ್ ಬುಡ್ಪರ್. ನೆನಪು ಬೊಕ್ಕ ಸೇವೆಡ್ ಬುದ್ಧಿ ಬ್ಯುಸಿ ಆಪುಂಡು. ಅಂಚಾಂದ್ ಸದಾ ಫಲ ಸ್ವೀಕಾರ ಆದುಪ್ಪುಂಡು. ಸ್ಲೋಗನ್. ಏರ್ ಸದಾ ಖುಷಿಟ್ ಉಪ್ಪುವೆರ್ ಅಕುಲು ಸ್ವಯಂಗುಲ ಬೊಕ್ಕ ಮಾತೆರೆಗ್ಲಾ ಪ್ರಿಯ ಆದುಪ್ಪುವೆರ್. ಅಚ್ಚಾ. ಓಂ ಶಾಂತಿ.